ಮಂತದ್ದು ಕಾಡ್ದು ಕೂಡ ಮಿಕ್ಸ್ ಮಾಡ್ಬೋದು. ಇಂಚೆ ಮಾಡ್ಬೋದು. ಇಂಚೆ ಮಾಡ್ತದ ಮಸ್ತ್ ಟೇಸ್ಟ್ ಆಗ್ತದೆ. ಮಳ ಮಳ ಎಟ್ಟೆ ದಿಕ್ಕದನು ಮಾರ್ಕೆಟ್ ಐನ ಸುಕ್ಕ ಮಲ್ಪನೆ ಇಂಚ ಬಂದಿಗ್ಲಿ ಅಂತ ತೋಜವೆ ಆ ಸುಕ್ಕದ ಮಲ್ತದೆ ನಿಕ್ಲ ಇಂಚಿನ ಸುಕ್ಕ ಮಾಡ್ಕೊಳ್ಳಿ ಬೊಗ ನಿಗ್ಲಿ ಗಮ್ಮತ್ ಉಂಡ್ರಲ್ಲ ಹಾಕೊಂಡು. ಓಕೆ ಗೈಸ್, ಲೈಕ್ ಮಾಡ್ರಿ, ಶೇರ್ ಮಾಡ್ರಿ, ಸಬ್ಸ್ಕ್ರೈಬ್ ಮಾಡ್ರಿ. ಎಟ್ಟಿ ಸುಕ್ಕ ಮಾಡ್ಕೊಂಡು ಇಂಚ ನಿಗ್ಲಿ ಮಾತೆಲ್ಲ ತೂಳಿ. ಓಕೆ ಗೈಸ್, ಈತ ಎಟ್ಟಿ ಒಂಜಿ ಕಿಲೋ ಎಟ್ಟಿ ಉಂಡು. ಒಂಜಿ ಕಿಲೋ ಎಟ್ಟಿಗೆ ಈತ ಸಾಮಾನು ಪೂರ ಬೋಡು. ಈತ ಸಾಮಾನು ಬೋಡು ನಿಕ್ಲೆಗ್ ಒಂದು ಈತ ರಡ್ಡು ಗಂಟೆ ನೀರುಳ್ಳಿ ಬೊಕೊಂಜಿ ರಡ್ಡು ಕಾಯಿ ಮುಂಚಿ ನಿಕ್ಲೆಗ್ ಅವು ಎಟ್ಟಿ ಬೇಯ್ನಾಗ ಪಾಡ್ಯಾರ ಇತ್ತ ನಾವು. ಬೊಕ ಒಂದು ಈತ ಪೋಪೆರೆ ರಡ್ಡು ಗಂಟೆ ನೀರುಳ್ಳಿ ಒಂಜಿ ಕಾಲು ಗಡ್ಡಿ ತಾರಾಯಿ ಬೊಕೊಂಜಿ 10 ಬಿತ್ತು ಬೆಳ್ಳುಳ್ಳಿ ಒಂದು ಈತ ಪೌತುದು ನೇನು ಈತದು ಬೇತೆನೆ ಪೌತುದು ಕಡೆದು ಬೊಕ್ಕ ಪಾಡ್ಯಾರೆ ಇಂದೇನು ಈತ ಬೇತೆನೆ ಪೋಪೆರೆ ಪೋತುದು ನೇನು ಕೂಡ ಕಡೆಯಾರ ಉಂಡು. ಈತ ಬಗ್ಗೆ ಈತ ಬೋಡು ಕೊತ್ತಂಬರಿ, ಮೆಂತೆ, ಬೊಕ್ಕೊಂದು ಸಾಸಿವೆ, ಜೀರಿಗೆ, ಒಂದು ಬಡೆ ಸೊಪ್ಪು ಬೊಕ್ಕ ಈತ ಮುಂಚಿ ಬೋಡು ಕುಮಟೆ ಮುಂಚಿ ಸಾಧಾರಣ ಒಂಜಿ 10-16 ಕುಮಟೆ ಮುಂಚಿ ಉಂಡು. 1 kg ಎಟ್ಟಿ ಸುಕ್ಕ ಮಲ್ಪೆರೆ ಐತೆ. ಲವಂಗ ಬೊಕ್ಕ ಏಲಕ್ಕಿ ಎಡ್ಡೆ ಮುಂಚಿ ಬೊಕ್ಕೊಂದು ಚಕ್ಕೆ ಈತ ಐಟಮ್ ಬೋಡಪ್ಪನ ಗೈಸ್. ಈತ ಐಟಮ್ ಮಲ್ತದು ನೇನು ಪೂರ ಪೊಡಿ ಮನ್ಪೊಡು ಸೋಕು ಪೌತುದು ಪೊರ್ಲು ಪೊಡಿ ಮನ್ತದು ಬೊಕ್ಕ ಎಟ್ಟಿ ಪಾಡದು ಸುಕ್ಕ ಮನ್ಪೆರೆ ಎಟ್ಟಿ ಸುಕ್ಕ ಮನ್ಪೆರೆ ಈತ ಐಟಮ್ ಬೋಡಪ್ಪನ ಸೋಕದ ಒಂಜಿ ಎಟ್ಟಿ ಸುಕ್ಕ ನಿಕ್ಲೆಗೆ ಅನಿತೆ ಮಂತು ತೋಜಾವೆ ಐಟಮ್ ಮಾತ ತುಯ್ಯರತಿ. ಈತ ಐಟಮ್ ಬೋದು ಎಂಚ ಮಲ್ಪುನ ಬಂದದು ಪೂರ ಪೊಡಿ ಮಂತದು ಬೊಕ್ಕ ಮಲ್ಪುನಂಗೆ ತೋಜಾವೆ ಗೈಸ್. ಓಕೆ ಬಾಯ್. ತಾರದೆಣ್ಣೆ ಪಾಡೋದಲ್ಲೇ ಇರಲೇ ತಾರದೆಣ್ಣೆ ಇದು ತಾರದೆಣ್ಣೆ ಪಾಡೋದು ಉರ್ದು ಪಾಡೋದು ಉರ್ದು ಎಂತೆ ಪಾಡೋದು ತಾರದೆಣ್ಣೆ ಉರ್ದು ಪಾಡೋದು ಬೆಳ್ಳುಳ್ಳಿ ಪಾಡೋದು. ಬೆಳ್ಳುಳ್ಳಿ ಪಾಡ್ದಾಂದ್ರೆ ಬೆಳ್ಳುಳ್ಳಿ ತುಳಿ ಕಾಯೋದೊಂದು ಮತ್ತು ಬೇವು ಸೊಪ್ಪು ಬೇವ್ರೆ ಕೈಲಿ ಪಾಡೋದು ಕೆಂಪು ಏನಾಯ್ತು ಈ 2 ಗಂಟೆ ಎಣ್ಣೆಲಿಲ್ಲ ಈ 2 ಕಾಯಿ ಮುಂಚಿಲ್ಲ ಕಾಡದು ಫುಲ್ಲು ಫ್ರೈ ಮಾಡ್ಕೊಂಡು ಕಡೆ ಫ್ರೈ ಆಗೋದು ಸೋಪು ಫ್ರೈ ಆಗೋದು ಬೇಯಿಸ್ತದೆ ಎಂದೊಂದು ಫ್ರೈ ಆಂಡು ಈತ ಫ್ರೈ ಆಗೋದು ಇಂಚ ಲೈಟ್ ಕೆಂಪು ಬರೋದು ಲೈಟ್ ಕೆಂಪು ಹತ್ತಿ ಬೊಕ್ಕ ಆಂಡು ಮತ್ತು ನೆಕ್ಸ್ಟ್ ಕೆಂಪು ಬರೋದು ಉಂಟು ಇದೆ 1 ಕಿಲೋ ಎಟ್ಟಿ ಅವು ಸೊಳ್ಳುಗಳನ್ನಾಗಿ ಹಾಕೋಣ ಯಾಕಂತೆ ಕೂಡ ಎಂತ ಮಂಜಲ್ ಪಾಡು ಕಡೆನಾಗ ಇವರು ಮಂಜಲ್ ಪಾಡು ಉಂಟು ಕೂಡ ಒಂದು ಎಟ್ಟಿ ಸುಕ್ಕ ಮಾಡ್ಕೊಂಡಾಗ ಅವನಿಗೆ ಬೇಯ್ಪಡ ಅಂತ ಮಂಜಲ್ ಪಾಡು ಉಂಟು ಕೂಡ ಉಪ್ಪು ಸಿಗಲಿ ಉಪ್ಪು ಮಾಡೋದು ಕೆಲವೊಂದು ಕಡೆನ ಮಾಡುತ್ತೇವೆ ಮಂಜಲ್ ಕಡೆನ ಪಾಡೋದು ಬಿಟ್ಟು ಬೇಯ್ಪಡನೆ ಮಾಡೋದು ಆಕೆ ಉಪ್ಪು ಉಪ್ಪು ಪಾಡು ಫ್ರೈ ನೆಕ್ಸ್ಟ್ ವಾಟೆ ಪುಳಿದ ಚೂರು ರಸ ಪಾಡೋದು. ವಾಟೆ ಪುಳಿ ಅಂತೆ ಕುಂಕಿದ ಪುಳಿ ವಾಟೆ ಪುಳಿ ಮನ್ಪೇರು ಐನ ಒಂಜಿ ಪುಳಿತ ರಸ ಆಡೆಗೆ ಇಂಚ ನೀರು ಮಂತದ್ದು ಪಾಡದು ಕೂಡ ಮಿಕ್ಸ್ ಮಾಡ್ಬೋದು. ಅಂತೆ ಹೊರತು ಬೇಯೋಡು ಬೇಯ್ದಾದ ಬೊಕ್ಕ ಅಡೆ ನೆನೆ ಪೂರ ಪಾಡ್ಯಾರ ಉಂಟು ಚೂರು ಬೇಯ್ಯಾಡು ಅಂತೆ ಕೊಟ್ಟು ಬೇಗ ಬೇಯ್ಪುಣೊಂದು ಇನ್ನು 5 ನಿಮಿಷ ಜಾಸ್ತಿ ಅಂದರೆ 10 ನಿಮಿಷ ಬೇಯ್ಪುಣು ಬೇಯಿಸಿ ಸೋಪು ಮುಂಚೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೇರೆ ಪಾಡಿ ಇಲ್ಲ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಇಲ್ಲಿ ಜಿಂಜರ್ ಜಾರ್ಲಿಕ್ ಪೇಸ್ಟ್ ಒಂದು ಪೇಸ್ಟ್ ಎಂಗ್ಲಿಗೆ ಇಲ್ಲಲೇ ಮಂತುಲ್ಲ ಪಾಡೋಲಿ ಇಟ್ಟಿನಂಡ ಇಂಚೆಲ್ಲ ಅಂಗಡಿ ಕೊಂತುಲ್ಲ ಪಾಡೋಲಿ ಪೊಡಿ ಮಂತು ರೆಡಿ ಆನದು ಕಡೆದು ಇದು ತಾರೈ ನೀರುಳ್ಳಿ ಬೆಳ್ಳುಳ್ಳಿ ಬೊಕ್ಕ ಬೇವು ಸೊಪ್ಪು ಆತ ನೆಟ್ ಪೊಡಿ ಮಂತದ್ದು ಉಂಡು ಒಂಚೂರು
ಡ್ರೈ ಇಜ್ಜ ಅಂಚ ಬೇತೆನೆ ಕಡೆಪುನು ಇಂದು ಮಾತ ಡ್ರೈ ಐಟಮು ಎಕ್ಕಡ ತೋಜೈನ ಡ್ರೈ ಐಟಮ್ ಒಂದು ಬೇತೆನೆ ಕಡೆದು ಉಂಡು ನೆನ ಐಕ್ ಅವು ಬೇಯ್ದಾಯಿ ಬೊಕ್ಕ ಐಕ್ ಮಿಕ್ಸ್ ಮನ್ಪರೆ ಉಂಡು ಗೈಸ್ ಬೊಕ ಐಕ್ ಒಂಜಿ ಈತ್ ಕೊತ್ತಂಬರಿ ಸೊಪ್ಪುಲ ಪಾಡು ಗೈಸ್ ಬೇಯ್ತುಲು ಇತ್ತ ಎಕ್ಕಡದ ಒಟಿ ಎಂಕ್ಲ ಪಾಡೊಂದುಲ್ಲ ತುಲೆ ಎಕ್ಕಡ ಪೂರ ತೋಜಾಯತೆ ಆ ಪೊಡಿನ್ ಇತ್ತೆ ಪಾಡೋಡು ಬೇಯ್ತಾಯಿ ಬೊಕ್ಕ ತಾರೈ ನೀರುಳ್ಳಿ ಬೆಳ್ಳುಳ್ಳಿ ಮತ್ತು ಉಂಡತೆ ಐನು ಕೂಡ ಪಾಡೋಡು ಐದು ಪಾಡ್ದು ಶೋಕಿಂಚ ಮಿಕ್ಸ್ ಮಾಡ್ಬೋದು ಅದುಲೆ ಎಟ್ಟಿ ಸುಕ್ಕದಿಲ್ಲ ಸೂಪರ್ ಸುಕ್ಕದಿಲ್ಲ ತೂನಗನೆ ಬಾಯ್ದು ನೀರು ಬರ್ಪುಜ ಆತು ಸೊಕ್ಕ ಹಾಕನು ಇಂಚಾತನ ಬಿಟ್ಟು ಎಟ್ಟಿ ಸುಕ್ಕ ಇಂಚ ಮಾಡ್ಕೊಡು ಇಂಚ ಮಾಡ್ಕೊಂಡ ಮಸ್ತ್ ಟೇಸ್ಟ್ ಆಗ್ತದೆ ಗೈಸ್ ಕೊತ್ತಂಬರಿ ಸೊಪ್ಪು ಅಂತ ಇಂಚ ಬಿರ್ಕು ನಾನು ಮುಟ್ಟಿ ಇದೆ ಎಟ್ಟಿ ಸುಕ್ಕ ರೆಡಿ ಆಗಿ ಸರಿ ಮನಸ್ಸು ಮಾಡ್ಕೊಡ ಗೈಸ್ ಓಕೆ ಬಾಯ್ ಬಾಯ್ ಟೇಕ್ ಕೇರ್ ಮಾತಾ ಸಬ್ಸ್ಕ್ರೈಬ್ ಮಾಡ್ಲಿ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಎಟ್ಟಿ ಸುಕ್ಕ ಇಂಚ ಮಲ್ಪಣ ಬಂದ ನಿಮಗೆ ಕ್ಲಿಯರ್ ಆತ ಈ ಎಟ್ಟಿ ಸುಕ್ಕ ಇಂಚ ಮಲ್ಪದ ಮಸ್ತ್ ಟೇಸ್ಟ್ ಹಾಕು ತಿಂದ್ರೆ ಬಂಜಿ ಮುಟ್ಟ ಗಮ್ಮತ್ತ ಉಂಡ್ರಲ್ಲ ಹಾಪುಂಡು ತುಳುನಾಗನೇ ಬಾಯ್ಡ್ ನೀರು ಬರ್ಪುಣು ಗೈಸ್ ನಾನು ಎಂಕ್ಲ ಬಳಸಿದ ಮನಸ್ಸು ಮನ್ಪುಣು ಓಕೆ ಗೈಸ್ ಈ ಒಂಜಿ ರೆಸಿಪಿನಿ ನಿಖಲ್ ಮಾತೆಲ್ಲ ತೂಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎಂಚ ಮನ್ಪುಣ ಬಂದು ನಿಖಲ್ ಟ್ರೈ ಮನ್ಪ್ಲೆ ಗೈಸ್ ಓಕೆ ಬಾಯ್ ಬಾಯ್ ಟೇಕ್ ಕೇರ್